ಶ್ರೀ ಗುರುಭ್ಯೋ ನಮಃ. ಹರಿ ಓಂ ಶ್ರೀ ಪಾರ್ವತಿ ಪಂಚಲಿಂಗೇಶ್ವರ ಸ್ವಾಮಿನೇ ನಮಃ. ನಮ್ಮ ಈ ಮುದ್ಯ ಪಾರ್ವತಿ ಪಂಚಲಿಂಗೇಶ್ವರ ದೇವಸ್ಥಾನ ಐತಿಹಾಸಿಕ ಒಂಜಿ ಹಿನ್ನೆಲೆಪ್ಪುನಂಚಿನ ದೇವಸ್ಥಾನ. ಈ ದೇವಸ್ಥಾನಡ್ ಇತಿಹಾಸ ತೂನಗ ಪಾಂಡವೇರು 5000 ವರ್ಷದ ದುಂಬು ವನವಾಸ ಬನ್ನಗ ಮೂಲು ದೇವರೇನು ಪಾರ್ವತಿನ ಪ್ರತೀಕವಾದ ದ್ರೌಪದಿ ದೇವರು ಪ್ರತಿಷ್ಠೆ ಮಲ್ತೇರು. ಅವೇ ರೀತಿ ಪಂಚ ಪಾಂಡವೇರು ಈ 5 ಲಿಂಗನ ಪ್ರತಿಷ್ಠೆ ಮಲ್ತೇರು ಪನ್ಪುನ ಐತಿಹ್ಯ. ಮೂಲಡು ದೇವೇರು ನಮ್ಮ ಈ ದೇವಸ್ಥಾನದ ಎದುರದ ಒಂಜಿ ದಿಕ್ಕದ ಗುಡ್ಡೆಡು ಈಶಾನ್ಯ ಭಾಗಡು ದೇವೇರು ನೆಲೆಯಾದಿತ್ತೇರು. ಅಲ್ಲಿ ದೇವೇರು ಅಶ್ವತ್ಥ ಮರತ ಅಡಿಟ್ಟು ಇತ್ತನ ಕುರುಹು ಇಂಕ್ಲೆಗೆ ಇತ್ತೆಲ್ಲ ತೋಜಿದು ಬತ್ತದುಂಡು. ಅವೇ ರೀತಿ ಅಲ್ಪಡ್ದು ದೇವೇರು ದುಂಬಡು ಅಲ್ಪ ನಮ್ಮ ಆದಿವಾಸಿಲು ಅಲ್ಲಿ ನೆಲೆ ಇತ್ತುನಾಗ ಈ ಉಡುಕಿರೆ ಇಂಥದ ಪೂರ ಕ್ರಿಯೆಯನ್ನು ಮಲ್ಪುನಾಗ ಅಲ್ಪ ದೇವರಿಗೆ ಮೈಲೆ ಪನ್ಪುನೇನು ತೋಜಿದು ಸುಮಾರು ಒಂಜಿ 700 ವರ್ಷದ ದುಂಬು ಈ ಜೈನ ರಾಜ್ಯರು ಈ ಭಾಗದ ಅವೇ ರೀತಿ ಒಂಜಿ ಋಷಿ ಮುನಿಕ್ಲೆನ ಸಮಾನಾಯನಂಜಿ ಸನ್ಯಾಸಿಲು ಬತ್ತದು ದೇವೇರನ್ನು ಅಲ್ಪಡ್ದು ಈಡೆಗೆ ಬತ್ತದು ನೆಲೆ ಉಂತಾವ್ಲೆಕ್ಕ ವ್ಯವಸ್ಥೆಯನ್ನು ಪೂರ ಮಲ್ತದೇರು ಪನ್ಪುನ ಒಂಜಿ ಐತಿಹ್ಯ ಉಂಡು. ಅವೇ ರೀತಿ ಅಷ್ಟಮಂಗಲ ಪ್ರಶ್ನೆಡ್ಲ ಈ ವಿಚಾರದಲ್ಲಿ ಪೂರ ಸತ್ಯ ಅಂತ ತೋಜಿದು ಬತ್ತದುಂಡು. ಈ ರೀತಿದ ಹಿನ್ನೆಲೆಪ್ಪುನ ಈ ದೇವಸ್ಥಾನ ಸಾಧಾರಣ ಒಂಜಿ 163 ವರ್ಷದ ಬುಕ್ಕ ನಮ್ಮ ಇತ್ತ ಈ ಪೂಜೆದ ಕುಲಾಯಿನಂಚಿನ ಎಂಕುಲು ಈ ದೇವಸ್ಥಾನದ ನಿತ್ಯ ನಿರ್ವಹಣೆ ಬುಕ್ಕ ಪಂಚಪರ್ವಾದಿಲೇನು ಎಂಕುಲು ಮಲ್ತೊಂದು ಬತ್ತದ. ಅವೇ ರೀತಿ ಊರದ ಸಮಸ್ತ ಭಕ್ತ ಬಾಂಧವ್ಯರನ್ನ ಸಹಕಾರದ ಅವರ ಈ ದೇವಸ್ಥಾನದ ಪಂಚಪರ್ವಾದಿಲು ವಿಶೇಷವಾದ ಧಾತ್ರಿ ಹವನ ಒಂಜಿ ಸುಮಾರು 700 ವರ್ಷ ಪಿರಪ್ಪದ ಒಂಜಿ ನೆಲ್ಲಿ ಮರ ಮುಲ್ಪ ತೋಜಿದು ಬರ್ಪುಂಡು ನಿಕ್ಲೆಗ್ ಮೂಲು ದೇವರನ ಪ್ರಾಂಗಣಡೆ ಉಂಡು. ಆ ಮರ ಖಾಲಿ ಒಂಜಿ ಚರ್ಮಡು ಬದುಕುನಂಚಿನ ಮರ. ಇನಿಕ್ಲ ಮರತ್ತ ಶ್ರೇಷ್ಠತೆಗೋಸ್ಕರ ಕಾರ್ತಿಕ ಮಾಸಡು ಮೂಲು ಧಾತ್ರಿ ಹೋಮ ಪಂಡುದ ನೆಲ್ಲಿ ಮರಕ್ಕೆ ಹೋಮ ಆಪುಂಡು. ಅವೇ ರೀತಿ ಬಲಿ ಇತ್ಯಾದಿಲು ಪೂರ ಅಲ್ಪ ನಡಪುಂಡು. ಅವೇ ರೀತಿ ಬಾತ ಬತ್ತನ ಊರದ ಜನಕ್ಲೆಗ್ ಭಕ್ತ ಬಾಂಧವ್ಯರಿಗೆ ಪೂರ ನೆಲಟ್ಟು ಅನ್ನದಾನ ಕೊರ್ಪುನಂಚಿನ ಒಂಜಿ ವನಭೋಜನ ಪನ್ಪುನ ಒಂಜಿ ಕಾರ್ಯಕ್ರಮ ಮೂಲು ಈ ಕಾರ್ತಿಕ ಮಾಸ ನಡಪುಂಡು. ಅವೇ ರೀತಿ ಆಂದ ದಿನ ರಾತ್ರಿ ಸುರೂತ ರಂಗಪೂಜೆ ದೇವರಿಗೆ. ಅವೇ ರೀತಿ ದೀಪೋತ್ಸವ ದುಪುರ ಜರುಗೊಂದುಂಡು. ಎರಡನೇದಾದ ಪ್ರತಿಷ್ಠಾವರ್ಧಂತಿ ದೇವಸ್ಥಾನದ ವಾರ್ಷಿಕವಾದ ನಡಪುಂಡು. ಅವೇ ರೀತಿ ಧನುಪೂಜೆ ಬುಕ್ಕ ಧನುಪೂಜೆ ವಿಷು ಇಂಚಿನ ಮಾತ ಪಂಚಪರ್ವಗಳು ಗಣೇಶೋತ್ಸವ ವರಮಹಾಲಕ್ಷ್ಮಿ ಸತ್ಯನಾರಾಯಣ ಪೂಜೆ ನವರಾತ್ರಿ ಶಿವರಾತ್ರಿ ಇಂಚಿನ ಪೂರ ಹಬ್ಬ ಹರಿದಿನಗಳು ಬಾಲಿ ವಿಜೃಂಭಣೆ ಮೂಲ ನಡತೊಂದುಂಡು. ಈ ದೇವಸ್ಥಾನ ಸುಮಾರು ಒಂಜಿ 10 ವರ್ಷದ ಬುಕ್ಕ ನಮ್ಮ ಊರ್ದಕ್ಲು ಪೂರ ಸೇರಿದು ಒಂಜಿ ಜೀರ್ಣೋದ್ಧಾರನು ಮಲ್ತ. ಆ ಜೀರ್ಣೋದ್ಧಾರ ಆದಿ ಇತ್ತೆ ಕುಡ ಒಂಜಿ 2ನೇ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ನಮ್ಮ ಇತ್ತೆ ತಯಾರಿದ ಒಂಜಿ ಪರ್ವಕಾಲಡುಲ್ಲ ಅಂಚ ನಾಗದೇವೇರು. ಅವೇ ರೀತಿ ಸಪರಿವಾರ ವಿಷ್ಣುಗುಡಿ ಬುಕ್ಕ ಮುಲ್ಪ ಒಂಜಿ ದೇವರಿಗೆ ತೀರ್ಥ ಮಂಟಪ ನೆನ್ನು ಪೂರ ನಮ್ಮ ಮಲ್ಪೆರಗುಲ್ಲ. ಇಂಚ ಈ ಒಂಜಿ ವಿಚಾರನ ಮಾತ ಒಂಜಿ ಭಕ್ತ ಬಾಂಧವರೆಡ್ಲ ಎಂಕ್ಲು ಮನವಿ ಮಲ್ತೊಂದುಲ್ಲ. ಪೊರ್ಲುದ ಒಂಜಿ ಜೀರ್ಣೋದ್ಧಾರ ಕಾರ್ಯಲ ಮೂಲ ನಡಪೆರಗುಂಡು. ನಿಕ್ಲು ಮಾತ ನೆಕ್ಕೊಂಜಿ ಎಡ್ಡೆ ರೀತಿದ ಒಂಜಿ ಸಹಾಯನ ಮಲ್ಪೊಡುಂದು ಈ ಮೂಲಕ ಏನು ಪ್ರಾರ್ಥನೆ ಮಲ್ತೊಂದು. ಪಾರ್ವತಿ ಪಂಚಲಿಂಗೇಶ್ವರ ದೇವಸ್ಥಾನ ಮುದ್ಯ ಅಲ್ಲಿ ನಾವಿದ್ದೇವೆ. ನಮ್ಮ ಊರ ದೇವಸ್ಥಾನವಿದು. ಹೇಗೆ ಲೋಕದ ಚೇಷ್ಟೆಗೆ ರವಿ ಬೀಜವಾದಂತೆ ಕರ್ಣಂಗಳ ಚೇಷ್ಟೆಗೆ ಮನವೇ ಬೀಜ, ಹಾಗೆ ನನ್ನ ಮನವೊಂದು ನಿನ್ನಲ್ಲಿ ಅರ್ಪಿತವಾದರೆ ಭವದ ಭಯವುಂಟೆ ಅಂತ ಚೆನ್ನಮಲ್ಲಿಕಾರ್ಜುನ ಅಂತ ಅಕ್ಕಮಹಾದೇವರು ಹೇಳಿದ್ದಾರೆ. ಹಾಗೆಯೇ ಸರ್ವ ಭಕ್ತಾಭಿಮಾನಿಗಳ ಊರವರ ಸಹಕಾರದಿಂದ ಇವತ್ತು ಈ ಪಂಚಲಿಂಗೇಶ್ವರ ದೇವಸ್ಥಾನ ವೈಭವದಿಂದ ನಡೀತಾ ಇದೆ. ಇಲ್ಲಿ ಒಂದು ಸುಸಜ್ಜಿತವಾದ ಸಭಾಂಗಣವೂ ಸಹ ಆಗಿದೆ. ಒಂದು ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆಯಾಗಲಿ ಅಥವಾ ಶ್ರೀ ಗಣೇಶೋತ್ಸವ, ಹಾಗೆ ವರ್ಷಂಪ್ರತಿ ಧನುರ್ಮಾಸದಲ್ಲಿ ಆಗುವ ಧನುಪೂಜೆ, ಹಾಗೆ ಶಿವರಾತ್ರಿ ಉತ್ಸವ, ನವರಾತ್ರಿ ಉತ್ಸವ ವಿಜೃಂಭಣೆ ನಡೀತಾ ಇದೆ. ಇವತ್ತು ಅದ್ಧೂರಿಯಾಗಿ ವರಮಹಾಲಕ್ಷ್ಮಿ ಪೂಜೆ ಸಹ ನಡೀತಾ ಇದೆ. ಈ ಎಲ್ಲ ಕಾರ್ಯದಿಂದಾಗಿ ಒಂದು ಸುಸಜ್ಜಿತವಾದ ಸಭಾಂಗಣ ಆಗಿದೆ. ಏನೂ ಇಲ್ಲದ ಬರಿದಾದ ಈ ಭೂಮಿಯಲ್ಲಿ ಒಂದು ದೇವಸ್ಥಾನ ಇದ್ದ ಕಾರಣ ಹಲವು ಭಕ್ತಾದಿಗಳು ಇಲ್ಲಿಗೆ ಹರಿದು ಬರ್ತಾ ಇದ್ದಾರೆ. ಹೀಗಾಗಿ ಇನ್ನೊಂದು 3 ವರ್ಷದಲ್ಲಿ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ನಡೀಲಿಕ್ಕಿದೆ. ಅದಕ್ಕೆ ಪೂರ್ವ ತಯಾರಿಯಾಗಿ ಹಲವು ಕಾರ್ಯಕ್ರಮಗಳು ಸಹ ನಡೀತಾ ಇದೆ. ಅತ್ಯುತ್ತಮವಾದ ಕಾರ್ಯಕ್ರಮದಿಂದ ಇತ್ತೀಚೆಗೆ ನಮ್ಮ ಸಭಾಂಗಣ ಇಲ್ಲೊಂದಿದೆ. ಅದಕ್ಕೆ ಇಂಟರ್ಲಾಕ್ನ ವ್ಯವಸ್ಥೆ 2-3 ಲಕ್ಷಗಳ ಸಹಾಯಧನ ನೀಡಿ ದಾನಿಗಳು ಇಂಟರ್ಲಾಕ್ ವ್ಯವಸ್ಥೆಯನ್ನು ಸಹ ಮಾಡಿದ್ದಾರೆ. ಅದೆಷ್ಟೋ ಭಕ್ತಾದಿಗಳು ನಡೆದು ಬಂದು ಕಾರ್ಣಿಕದ ಮಹಿಮೆಯ ಪಾರಂತಿ ಕ್ಷೇತ್ರಕ್ಕೆ ಬಂದು ಇಲ್ಲಿಯ ಮಹಿಮೆ ಇನ್ನಷ್ಟು ಉತ್ತುಂಗಕ್ಕೆ ಹೋಗಲಿ. ಸರ್ವ ಊರಿನ ಎಲ್ಲ ಭಕ್ತಾಭಿಮಾನಿಗಳು ನಮ್ಮ ಶ್ರೀದೇವರ ದೇವಸ್ಥಾನಕ್ಕೆ ಅಭಿವೃದ್ಧಿಗೆ ದುಡಿಲಿ ಅಂತ ಆ ದೇವರ ಹತ್ರ ಪ್ರಾರ್ಥಿಸುತ್ತಾ ನನ್ನ ಮಾತನ್ನು ಕೊನೆಗೊಳಿಸಿ. ವಸ್ತುನಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.